बच के जरा जरा शैतानियाँ मेरी ओ लेडीज करके जरा जरा बीमारियाँ मेरी ओ लेडीज करो सीना जोरी तू मेरा क्या कसूर फिर दिल की चोरी है मेरा क्या कसूर क्या करूँ ओ लेडीज क्या करूँ ओ लेडीज क्या करूँ ओ लेडीज मैं वो आदत से मजबूर क्या करूँ ओ लेडीज मैं वो आदत से मजबूर हुजूर मैं हूँ आदत से मजबूर हुजूर मैं हूँ आदत से मजबूर Thank you so much. So I have one more very soft number, very nice melody. So Nikla Gundla song Guttupu. If you know the song, you can sing along with me. So let's have a good time together. इश्क भी किया रे मौला दर्द भी दिया रे मौला फिक्र भी किया रे मौला Sing it. ना आए हो ना आओगे ना फोन पे बुलाओगे न शाम की करारी चाय न बोन सी पिलाओगे ना आए हो ना आओगे न दिन दले सताओगे न रात की नशी से नींद को जगाओगे गए तुम गए हो क्यों साथ बाकी है रात बाकी है
one is okay. Tulu board, definitely. I'm gonna sing Tulu now. The songs from a movie only I'll sing. Before that, I'll sing one small song, which is, I think everybody knows. It's a very old number. So, Madhurla Guttupu. So, I know red line matra. I'll sing a little. Then we'll go for the Tulu. Okay? मस्त समा है आज नशे में सारा जहां है हर शराबी मौसम में रूप तेरा can you all sing रूप तेरा प्यार मेरा भूल कोई हमसे ना हो जाए once again now sing together रूप तेरा प्यार मेरा भूल कोई हमसे ना हो जाए Can I have a round of applause to on the keys? Sandeep on the keys. Thank you so much. Okay, from the film Circus. So, as our film will do, we're gonna sing a beautiful number. So, here it goes. తెలుగి మూడు నిన్న కన్నుడు నాదన జాదు తోచుండు రాత్రి పగలుదా వ్యత్యాసం మదుతుంది ఔదేశియే ఇంకులో Can I have a claps? That's beautiful. I'll get some more energy.
ಮಲ್ಪೊಡು ರಜನಿಕಾಂತದು ಡ್ಯಾನ್ಸ್ ಮಲ್ಪವಡು ಸ್ವಪ್ನ ಸುಂದರಿಯೇ ರತ್ನ ಮಂಜರಿಯೇ ನಿನಮಯ ಬದುವೆ ಅನುಭೋದಾಯಲು ಓಕೆ ಒಂಜಿ ಲಾಸ್ಟ್ ಸಾಂಗ್ ಪಕ್ಕ ಮುಗಿಂಡು ಓಕೆ ಸೊ ನೆಕ್ ಪೂರೈಗ್ಲ ನಮ್ಮ ರಾಕ್ ಸ್ಟಾರ್ ರೂಪೇಶ್ ಬಾಯ್ ಪೂರ್ಲದ ಲಿರಿಕ್ಸ್ ಬರುತ್ತೆ ಅಂಚ ಒಂದು ಲಾಸ್ಟ್ ಸಾಂಗ್ ಸರ್ಕಸ್ ಟೈಟಲ್ ಸಾಂಗ್ ಸೊ ನಿಖಿಲ್ ಪೂರೆಲ್ಲ ಅಂತ ಸಿಂಗ್ ಮಾಡ್ಕೊಡು ಓಕೆನಾ ಓಕೆ ಎವ್ರಿಬಡಿ ದಿಸ್ ಎಂಟೈರ್ ಟೀಮ್ ಬೊಕ್ಕ ನಮ್ಮ ರೂಪೇಶ್ ಬಾಯ್ ಒಂಜಿ 2 ಸ್ಟೆಪ್ ಪಾಡುವರಿಗೆ ಪಾಡುವಿರದು ಬಾಯ್ ಎಸ್ ಸೊ ವಿಲ್ ಪುಟ್ 2 ಸ್ಟೆಪ್ಸ್ ಯಾರ್ ಫಾರ್ ದ ಎಸ್ ವಿಲ್ ಗೋ ಫಾರ್ ದ್ಯಾಟ್ wait. Okay, ಆಯ್ತಾ ರೆಡ್ ಲಿರಿಕ್ಸ್ ಏನು ಕಲ್ಪದ ಕೊಡ್ಪ ಸೊ ನಿಖಿಲ್ ಪಾನೋಡು ಓಕೆ I'll tell you the lyrics. Okay. Circus, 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 yeah. Come on, sing. Circus, circus, yeah. Narman in a life, circus, yeah. Okay? So it goes like circus, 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 yeah. Narman in a life, circus, yeah. Ite chorus to Pandra. So you'll sing together. Okay, everyone will go together. Kasudai, Papa Dai, Siku Banaga, Illa Dulai, Yan Malai, Panpi Ego Dai, Onaga Mata Pundu Kundulai, Itinana, Batonuga, Batudira Paton Puga, Circus, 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 yeah, Narman in the life, Circus, yeah. Circus, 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 yeah. Narman in life, circus, yeah. Hey! Come on, clap your hands. Circus. Ijibana, naledina, uppnade mutta jolly malbudana. ಐಶ್ವರ್ಯನ ಅದು ಕತ್ರಿನ ಕಡೆಗನೆ ಕತ್ತಿಗನು ಮುಂಡಡು ಬೆರದಿನ ಅಂಬಾನಿ ರಾಜಿ ಮುಂದೆ ಕೈಟು ಮುಕ್ಕಾಲು ಕಾಸಿಚಿಯೇ ಸರ್ಕಸ್ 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 ನರ್ಮಾನಿನ ಲೈಫ್ ಸರ್ಕಸ್ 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 ನರ್ಮಾನಿನ ಲೈಫ್ ಸರ್ಕಸ್ ಓಕೆ ಹ್ಯಾಂಡ್ಸ್ ಅಪ್ ಚಪ್ಪಾಳೆ ಮಾತಾಡ ಸರ್ಕಸ್ Circus, circus, yeah. Narman in a life, circus, yeah. ಒಂದು ಲೈಟ್ ಮ್ಯೂಸಿಕ್ ಕೊಡ್ಲಿ ನಂಗೆ ಆಪಣ ತುಪ್ಪ ಕಾಸು ದಾಯೆ ಪಾಪ ದಾಯೆ ಸೀಖ್ ಬನ್ನಾಗ ಇಲ್ಲದು ಲಾಯೆ ಯಾನ್ ಮಲ್ಲಾಯೆ ಪನ್ಪಿ ಈಗೋ ದಾಯೆ ಪೋನಾಗ ಮಾತ ಬಲ್ದು ಕುಂಟದು ಲಾಯೆ ನೀನೇ ಬರೋಣ ಇತ್ತೀನೇನು ಪಟ್ಟೋನುಗ ಬದುಕಿದ ಪಾಠನು ನಮ ಕಲ್ಪುಗ ಸರ್ಕಸ್ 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 ನರಮಾನ ಲೈಫ್ ಸರ್ಕಸ್ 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 ನರಮಾನ ಲೈಫ್ ಸರ್ಕಸ್ ಥ್ಯಾಂಕ್ ಯು ಎಸ್ ನಾನೊಂದು ಖಾಲಿ 15-20 ನಿಮಿಷದ
ಕಾರ್ಯಕ್ರಮ. ಅಂಡ್ ಐಮ್ ರಿಯಲಿ ಸಾರಿ, ಇದು ಚೇರ್ ಪಾಡ್ರೆ ಜಾಗ ಇದ್ದಾವೆ ಕಾಸಿ ಜನ ಚೇರ್ ಪಾಡ್ರೆ ಜಾಗ ಇಜ್ಜ ಇರುವ ನಿಮಿಷ ಅಂತ ನನ್ನ ಫ್ಯಾಮಿಲಿ ಕೆಲಸ ಫುಲ್. ಥ್ಯಾಂಕ್ ಯು ಸೋ ಮಚ್. So, Vatargala, thank you so much. This is LVS signing off. Hello. ಚಿತ್ತನ ಪದ್ಯಕ್ಕೆ ವೇದಿಕೆ ಸ್ವರ ಇಡೀ ಟೀಮ್ಗೆ ಮಾತೆಲ್ಲ ಒಂದು ರಡ್ಡಕ್ಕೆ ಒಟ್ಟು ಮತ್ತೊಂದು ಜೋರಾಗಿ ಚಿತ್ತನ ಕೈ ತಾಟಿದ ಗೌರವ ಮಾತೆಲ್ಲ ಸಲ್ಲಿಕೆ ಮಾಡ್ಬಿಟ್ಟು ಬಂದು ವಿನಂತಿ ಮತ್ತೊಂದಿಲ್ಲ. ರೂಪೇಶ್ ಶೆಟ್ನ ನಾನು ದುಂಬುದ ಸಿನಿಮಾದಾದ ಆಯ್ತಾ ಟೈಟಲ್ ದಾದ ಅಂದ್ರೆ ನಮ್ಮ ಕೆಲವೇ ನಿಮಿಷ ಕೆಲವೇ ಪಡ್ತೋಡು ತೆರೆಯೋಣ್ರಲ್ಲ ಮಾತೆಲ್ಲ ಬಾರಿ ಉತ್ಸಾಹಡ್ ಉಲ್ಲಾಸಡ್ ಕಾತೊಂದುಲ್ಲ ನಿಕಲ್ನ ಕ್ಯೂರಿಯಾಸಿಟಿ ನಾನು ಒಂತ ಪಡ್ತಡೆ ಕುತ್ರ ತಿಕ್ಕೇರಂಡು ಒಂದು ಪನ್ಪುನ ಪಾತೆರನ್ನು ಬೊಕ್ಕರ ಪನೊಂದು ಬಂದುಲೆ ಒಂಜಿ ಕಾಲ ತಿಂಡು ತುಳು ಸಿನಿಮಾ ರಂಗಗ್ ಪದ್ರಾಡು 13 ಥಿಯೇಟರ್ ಮಾತ್ರ ಪುನು ಪಾಡ್ನೆ ಕಾಸ್ಪೀರ ದೆಪ್ಪುಲಿಯಾ ಅನ್ನ ಪನ್ಪುನ ಅಂಚಿತ್ತಿನ ಕ್ವಶನ್ ಮಾರ್ಕ್ ಎತ್ತಿನ ಅಂಚಿತ್ತಿನ ದಿನಟ್ ಒಂಜಿ ತುಳು ಸಿನಿಮಾನು 13 ದೇಶಕ್ಕೆ ಕೊನೊಂದು ತೊಚ್ಪವಲಿಂದ ಬಂದು ತೊಚ್ಪಾಯಿನ ಅಂಚಿತ್ತಿನ ಒರಿ ಅದ್ಭುತವಾದ ಅಂಚಿತ್ತಿನ ಕಲಾವಿದೆ ನಿರ್ದೇಶಕ ಅಂಚನೆ ಒಂಜಿ ತುಳು ಸಿನಿಮಾ ನಮ್ಮ ಹಳ್ಳಿದ ಸಿಂಗಲ್ ಥಿಯೇಟರ್ಗೆ ನಮ್ಮ ಯಜಮಾನ ಅಂಚಿತ್ತಿನ ಫಿಲ್ಮ್ ಹಿಡಿದು ಬೊಕ್ಕ ಜನಕುಲು ಲೈನ್ ಕಟ್ಟದ ಬರ್ಪನ ಅಂಚಿತ್ತಿನ ಇತಿಹಾಸ ಇಜ್ಜಿಂದ ಪನ್ಪನ ಪೊರ್ತುಡು ಬೊಕ್ಕ ಜನಕುಲು ಲೈನ್ ಕಟ್ಟದ ಬತ್ತದು ತೂತಿನ ಅಂಚಿತ್ತಿನ ಒಂಜಿ ತುಳು ಸಿನಿಮಾ ಅಂದ ಪಂಡ ಗಿರ್ಗಿಟ್ ಇಂಚಿತ್ತಿನ ಒಂಜಿ ಅದ್ಭುತವಾದ ಅಂಚಿತ್ತಿನ ಸಿನಿಮಾನ ಈ ತುಳು ಚಿತ್ರರಂಗ ಕೊರ್ದು ಐತೊಟ್ಟಿಗೆ ಬಿಗ್ ಬಾಸ್ ಸೀಸನ್ 9 ವಿಜೇತೆಯಾದ ನಿರಂತರವಾದ ಈ ಜಿಲ್ಲೆ ತೀವ್ರ ಅಂಚಿತ್ತಿನ ಅದ್ಭುತ ಕಾರ್ಯಕ್ರಮ ನಿರೂಪಕೆಯಾದ ಹಂತವಾದ ಮೇಲೆ ಹಿಡ್ದಿನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಕರ್ನಾಟಕ ರಾಜ್ಯಾದ್ಯಂತ ಮೆನುಗೂರು ಅಂಚಿತ್ತಿನ ಒಂಜಿ ನಕ್ಷತ್ರ ಅದು ಉಪ್ಪನ ಅಂಚಿತ್ತಿನ ನಮ್ಮ ಮೋಕೆದ ರೂಪೇಶ್ ಶೆಟ್ರಿಗೆ ಮಾತೆಲ್ಲೊಂಜಿ ಜೋರಾಯಿನ ಅಂಚಿತ್ತಿನ ಕೈತಾಟಿದೊಟ್ಟಿಗೆ ಆತ್ಮೀಯವಾಯನ ಅಂಚಿತ್ತಿನ ಸ್ವಾಗತನ ಬೊಕೊರ ಯಚ್ಚನ ಮಂತೊಂದುಲ್ಲ ಈ ನಮ್ಮ ತಂಡದ ಸಾರಥಿ ನಾಯಕಿ ಅನ್ನ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ನನದುಂಬುಗು ಈ ವೇದಿಕೆಡು ಪೊರ್ಲುದ ಒಂಜಿ ನೃತ್ಯದ ಒಟ್ಟಿಗೆ ಕಾರ್ಯಕ್ರಮ ಮುಖನೊಂದಿಲ್ಲ. ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಸ್ಟೇಜ್ ಬತ್ತಾಣ ನೆಕ್ಸ್ಟ್ ನಮ್ಮ ಡಾನ್ಸ್ ಕೊರಿಯೋಗ್ರಾಫ್ ಮಲ್ಪನ ಅಂಚಿತ್ತಿನ ನವೀನ್ ಶೆಟ್ಟಿ ಆರ್ಯನ್ ಮೇರ್ನ ತಂಡ ಈ ವೇದಿಕೆ ಬರೋದನ್ನು ಆರ್ಯನ್ಸ್ ಡಾನ್ಸ್ ಟ್ರೂಪ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ರಾಜ್ಯಾದ್ಯಂತ ನಿರಂತರವಾದ ಕಾರ್ಯಕ್ರಮ ಕೊರೊಂದು ಬರಂಜಿ ಪುಗಾರ್ತೆನ ಪಡೆಯೊಂದು ಬರಂಜಿ ಪೆರ್ಮೆದ ಒಟ್ಟಿಗೆ ಉಪ್ಪುನಂಚಿತ್ತಿನ ಸಂಸ್ಥೆ ಅದೇ ತಂದ ನವೀನ್ ಶೆಟ್ಟಿ ಒಂಜಾತ ಸಿನಿಮಾಡ್ಲ ನೃತ್ಯ ನಿರ್ದೇಶಕಿಯಾದ ತನ್ನ ಸೇವೆಯನ್ನು ಕೊರೊಂದುಲ್ಲೇರು. ನವೀನ್ ಶೆಟ್ಟಿನ ತಂಡನ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಿಲ್ಲ. ಆರ್ಯನ್ಸ್ ಡ್ಯಾನ್ಸ್ ಟೀಮ್ ವೇದಿಕೆ ಬರೋಡು ಬಂದು ಕೇಳೊಂದಿಲ್ಲ. ನಿಮಿಷ ನಮ್ಮ ವಿಧಾನಸಭೆತ್ತ ಸಭಾಧ್ಯಕ್ಷರು ಅಂಚನೆ ನಮ್ಮ MP ಬೊಕ್ಕ ನಮ್ಮ ಕುಡ್ಲ ದಕ್ಷಿಣದ MLA ಕೆಲವೇ ನಿಮಿಷ ಮುಲ್ಪ ಜೊತೆ ಅವರಲ್ಲಿ ರಕಲ್ನ ಸಾದಿನ್ ನಮ್ಮ ಮಾತೆಲ್ಲ ತೂವೊಂದಿಲ್ಲ ಕೆಲವೇ ನಿಮಿಷ ಮುಲ್ಪೊಲ್ಲೆ ರಕಲ್ ಬತ್ತಿ ಕೂಡಲೇ ನಮ್ಮ ಮುಖ್ಯ ಕಾರ್ಯಕ್ರಮ ನಡಪಾಯಿರಲ್ಲ ನಮ್ಮ ನೆಕ್ಸ್ಟ್ ಸಿನಿಮಾದ ಟೈಟಲ್ ದಾದ ಅಂದ ಅಪಗನಿಕ್ಲೆ ಮಾತೆರಗ್ಲ ಗೊತ್ತಾಯಿರೋಂಡು ಅಂಚಾದ ಕೆಲವು ನಿಮಿಷದ ಅವಕಾಶ ನಿಕಳ ಮಾತೆಗಳ ಯಾಚನೆ ಮಲ್ತೊಂದಿಲ್ಲ. ನನ್ನ ದುಂಬುಗು ಆರ್ಯನ್ಸ್ ಡಾನ್ಸ್ ಟ್ರೂಪ್ ವೇದಿಕೆ ನಲಿಕೆಯನ್ನು ತೋದು ಪ್ರೋತ್ಸಾಹ ಮಾಡ್ಕೊಡು. അരികാലോടു മരുഭൂമിയിട് പരസാപത്തണ്ട എൻചാവൂ కనుకోటో దియాలు నిజకు కిక్కియాలు ಎನ್ನ ಕನತ ಪೊಣ್ಣು ಆಲೆ ಮಾಮ
ಊರೇ ಮುರುಗಡು ಕರ್ಫ್ಯೂ ಪಾಡಡು ಯಾನು ರೀಸನ್ ಕೊರೆಯ ಒಂದೇ ಕಾಪುಲ ನಿನ್ನ ಪಲಯನು ಬಾವೆ ಮಲ್ ಬಂದೆ ಬುಡಯ ಯಾನು ಬೇರೆ ಸೇರಿದಾಗಿ ನನ್ನ ಬೇಗಡು ಬದುಕೆ ನಡು ಯಾನು ಪಾಡಿನ ಉರುಳು ಪ್ರಮಿಳ ಬರಿ ಬರಿಟೆ ಉಂಟು ಗೊಂಜಿ ಸೆಲ್ಫಿದೆ ಪುಗ ಫ್ಯಾಮಿಲಿನಿ ಹೈಡ್ ಮಲ್ತ ಸ್ಟೋರಿ ಪಾಡುಗ ಕಡೆಗೆ ಗೊರ ವಾಟ್ಸಾಪ್ ಪಡಲ ಟೈ ಮಲ್ಪುಗ ಒಂದೇ ಟೈಮ್ ಕೊಡ್ತು ನಮನೆ ಸೋರಿಕೆನಗ ನಮ್ಮ ಲೈಫ್ ಕಿರುಕಿಟತ ಸ್ಟೆಪ್ ಪಾಡುಗ ತಗದಿಮಿಟ ಅವರದು ಡೋಂಟ್ ವರಿ ಮರಿ ಮೇಲೆ ನಿನ್ನ ಬರಿಟೆ ಯಾನು ಇಲ್ಲ கொஞ்சம் ஸ்பீட் ஏத்து மாமே Get ready for the entertainment. This is Rupesh Shetty and team. Once again back into form. ಕಾಸಿದಾಯೆ ಪಾಪದಾಯೆ ಸಿಕ್ಕ ಬಂದಾಗ ಇಲ್ಲದುಲಾಯೆ ಜಾನ್ಮಲ್ಲಾಯೆ ಪತ್ನಿ ಗೋದಾಯೆ ಓನಾಗ ಮಾತ ಬಂದು ಗುಂಟುದುಲಾಯೆ ಇತ್ತಿನೇನೆ ಪಟ್ಟೋಡುದ ಬದುಕದ ಪಾಟೋಳು ನಬಕತ್ತುದ ಸರ್ಕಸ್ ಸರ್ಕಸ್ ಯೇ ನರಮಾಟನ ಲೈಫ್ ಸರ್ಕಸ್ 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 ஆரம்பிக்கலாங்களா? ಹಲೋ ಆರ್ಯನ್ಸ್ ಡ್ಯಾನ್ಸ್ ಟೀಮ್ಗೂ ಮಾತೆ ಒಂದು ಜೋರಾದ ಕೈತಾಟಿನ ಹೊರಡು ಬಂದಕ್ಕೆ ಏನೊಂದು ಅದ್ಭುತವಾದ ಅನ್ಸುತ್ತೆ ನನ್ನ ನೃತ್ಯನ ಈ ವೇದಿಕೆ ಕಂತೇರು ಆಯ್ತೊಟ್ಟಿಗೆ ಅಂಚೆನೆ ನಮ್ಮ ಪ್ರಧಾನ ಕಾರ್ಯಕ್ರಮ ನನ್ನ ಕೆಲವೇ ನಿಮಿಷ ನಮ್ಮ
ಶುರು ಮನ್ಪರ್ಗೊಲ್ಲ ಅವೆಡ್ ದುಂಬು ನಿಕಲ್ಲ ಮಾತೇನ ದುಂಬದಿಕ್ಕೆ ಒಂಜಿ ವಿಚಾರಣೆಯನ್ನು ಕನವೊಂದಿಲ್ಲ ದಾದ ಅಂದಕೇಣ ನಮ್ಮ ಭವ್ಯ ಭಾರತ ದೇಶ ಒಂಜೆಡ್ಡೆ ಸಂಸ್ಕೃತ ಇತ್ತಿನಂಚಿತ್ತಿನ ಸಂಸ್ಕೃತಿ ಇತ್ತಿನಂಚಿತ್ತಿನ ದೇಶ ಅಂಡ ಇಂಚಪ್ಪ ಒಂಜಿ ಬಾರಿ ಮಲ್ಲ ಕಹಿ ಘಟನೆ ದೇಶಗ್ ಮಾತೇನ ಮನಸ್ಸಿಗೆ ಬೇಜಾರು ಕೊರ್ಪೋನ ಅಂಚಿತ್ತಿನ ವಿಚಾರ ಕಲ್ಕತ್ತಡ್ ನಡತದಂಡೆ ನಿಕ್ಲಿಗೆ ಮಾತೇರೆಗ್ಲ ಆ ಘಟನೆ ದಾದ ಅಂದು ಗೊತ್ತುಂಡು ಆ ಘಟನೆಡ್ ಒಂಜಿ ವೈದ್ಯಕೀಯ ವಿದ್ಯಾರ್ಥಿ ಸಂತ್ರಸ್ತೆ ಆದುಲ್ಲಲು ಅಲ್ಲ ಇಲ್ಲದಕ್ಲೆಗ್ ಆ ಬೇನೇನು ಮದಪು ಲೆಕ್ಕ ಅಂಚನೆ ಆ ಘಟನೆ ದಾದ ಆತಂಡ ಐಕೊಂಜಿ ನ್ಯಾಯ ತಿಕ್ಕು ಲೆಕ್ಕ ಆವಡ್ ಪಣದು ನಮ್ಮ ಮಾತೆರ್ಲ ಒಂಜಿ ನಿಮಿಷ ಒಂಜಿ ಮೌನ ಪ್ರಾರ್ಥನೆ ಈ ಕಾರ್ಯಕ್ರಮದ ಮುಖಾಂತರ ಸಲ್ಲಿಕೆ ಮಲ್ಪುಗ ಪನ್ಪುನ ಅಂಚಿನ ಆಶೆನ ನಮ್ಮ ತಂಡದ ನಾಯಕಿ ಸಾರಥಿ ರೂಪೇಶ್ ಶೆಟ್ರ್ ನಮ್ಮ ಮಾತೇನ ತುಂಬದಕ್ಕೆ ಕೆನಡ ದಿವೇರ ಬಂತೇರು ಅಂಚಾದ್ ಈ ಪೊರ್ತುಗೆ ಯಾನ ವಿನಂತಿನ ಮಂತೊಂದಿಲ್ಲ ಕುಲ್ದಿನಕುಲ್ ಮಾತೆರ್ಲ ಲಕ್ಕದು ಉಂತುದು ಒಂಜಿ ನಿಮಿಷದ ಒಂಜಿ ಮೌನ ಪ್ರಾರ್ಥನೆ 30 ಸೆಕೆಂಡ್ ಮೌನ ಪ್ರಾರ್ಥನೆದ ಒಟ್ಟಿಗೆ ಆ ಕರೆದಿ ಪೋಯಿನ ಅಂಚಿತ್ತಿನ ಆತ್ಮಗ್ ಒಂಜಿ ನ್ಯಾಯ ತಿಕ್ಕಡು ಅಂಚೆನೆ ಆರ್ನ ಇಲ್ಲದಕ್ಲೆ ಗಾತಿನ ಅಂಚಿತ್ತಿನ ಬೇನೆ ಬೇಜಾರ್ನ ಸೈಸೂನ್ ಅಂಚಿತ್ತಿನ ಶಕ್ತಿ ಭಗವಂತೆ ಕೊರಡು ಬಂದು ನಮ್ಮ ಮಾತೆರ್ಲ ಒಂಜಿ ಮೌನ ಪ್ರಾರ್ಥನೆ ಸಲ್ಲಿಕೆ ಮನ್ಪುಗ ಬಂದು ಕೇಳೊಂದಿಲ್ಲ. ಹರಿ ಓಂ ಮತ್ತೆಲ್ಲ ಕುಲ್ಲೋಡು ನಿರಂತರವಾದ ಪುನರಪಿ ಅವೊಂದುಂಡು ಕೊಡದ ದಿನಲ ಬ್ಯಾಂಗ್ಳೂರು ಅಂಚಿನ ಘಟನೆ ಆತಂಡು ಅಂಚಾದ ಅವು ಉಂತೋಡು ಐತ ಅಂತ್ಯ ಆವಡ್ ಬಂದು ನಮ್ಮ ಮಾತೆರ್ಲ ಅದೇವಡ ಪ್ರಾರ್ಥನೆ ಮಲ್ತಂದು ನಮ್ಮ ಶುಭ ಸಮಾರಂಭನ ದುಂಬುಕೊನೋ ಒಂದಿಲ್ಲ ನಾನು ದುಂಬುಗು ಕಾರ್ಯಕ್ರಮ ಉದ್ಘಾಟನೆ ಮನ್ಪುನಲ್ಪ ನಮ್ಮ ಮಾತಗಣ್ಯರ ಜೊತೆ ಆದುತ್ತೇರು ಯಾಕಡೆ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತಾನೆ ಅಂಚಿತ್ತನ ತೆಲಿಕೆದ ಬಳಿ ಕಾಪಿಕಾಟ್ರ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಶರ್ಮಿಳಾ ಕಾಪಿಕಾಟ್ಲ ವೇದಿಕೆ ಬರಡು ಅಂಚನೆ ಶ್ರೀಯುತ ಪ್ರಕಾಶ್ ಪಾಂಡೇಶ್ವರ ತುಳುಚಿತ್ರ ನಿರ್ಮಾಪಕರು ಸರಿರ್ಲ ವೇದಿಕೆ ಬರಡು ಬಾಳ ಜಗನ್ನಾಥ್ ಶೆಟ್ರ್ ವೇದಿಕೆ ಬತ್ತದ ನಮಗೆ ಸಹಕಾರ ಕೊರಡು ತುಳುಚಿತ್ರ ನಿರ್ಮಾಪಕರು ಕನ್ನಡ ಚಿತ್ರ ನಿರ್ಮಾಪಕರು ತಾರನಾಥ್ ಶೆಟ್ಟಿ ಬೋಳಾರ್ ವೇದಿಕೆ ಬರಡು ಅಂಚನೆ ಹಿರಿಯ ಕಲಾ ನಿರ್ದೇಶಕರಾದ ಚಿತ್ರನ ಶ್ರೀಯುತ ತನ್ಮ ಲಕ್ಷ್ಮಣ ಸರಿರ್ಲ ವೇದಿಕೆ ಬರಡು ಬಂದ ವಿನಂತಿ ಮಾಡ್ತಂದಿಲ್ಲ ಹಿರಿಯ ರಂಗ ಕಲಾವಿದರು ಶ್ರೀಯುತ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ವೇದಿಕೆ ಬರಡು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸಂಘಟನಾಕಾರಿ ಅಂತೇರು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ವಕ್ತಾರರು ರಾಜಗೋಪಾಲಕರು ವೇದಿಕೆ ಬರಡು ಅಂಚನೆ ತುಳು ಸಿನಿಮಾ ನವರಸ ರಾಜೆ ಹಾಸ್ಯ ಕಲಾವಿದರು ಭೋಜರಾಜ್ ವಮಂಜೂರು ಸರಿಯಿರ್ಲ ವೇದಿಕೆ ಬತ್ತ ನಮ್ಮೊಟ್ಟಿಗೆ ಜೊತೆ ಹೊಡ್ ಬಂದು ವಿನಂತಿ ಮಾಡ್ತಂದಲ್ಲ ಪಮ್ಮಿ ಕುಡಿಯಲ್ ಬೇಲ್ರು ವೇದಿಕೆ ಬತ್ತದ ನಮ್ಮೊಟ್ಟಿಗೆ ಜೊತೆ ಹೊಡ್ ಬಂದು ವಿನಂತಿ ಮಾಡ್ತಂದಲ್ಲ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತದೆ ಸಾಕಾರ ಕೋರಿನ ಮಾತ ಗಣ್ಯರೆಗ್ಲ ಈ ಕಾರ್ಯಕ್ರಮದ ರೂವಾರಿಲು ರೂಪೇಶ್ ಶೆಟ್ರ್ ಮಾತೆರೆಗ್ಲ ನೆನಪದ ಕಾಣಿಕೆನ ಸಲ್ಲಿಕೆ ಮನ್ಕೊಡು ನಮ್ಮ ಕಾರ್ಯಕ್ರಮದ ಮಲ್ಲ ಬಿನ್ನೇರು ಸನ್ಮಾನ್ಯ ಯುಟಿ ಖಾದರ್ ಸಭಾಧ್ಯಕ್ಷರು ವಿಧಾನಸಭೆ ಸಭಾಧ್ಯಕ್ಷರು ನಮ್ಮ ದುಮದಿಕ್ಕ ಜೊತೆ ಆದುಲ್ಲೇರು ಅಂಚಾದ ಅರೆಗೆ ಆತ್ಮೀಯ ಬಾಯನಂಚಿತ್ತಿನ ಸ್ವಾಗತನ ಈ ಮೂಲಕ ಸಲ್ಲಿಕೆ ಮಲ್ತೊಂದಿಲ್ಲ ಅಂಚನೆ ಯುವ ನಾಯಕರು ನಮ್ಮ ಜಿಲ್ಲೆದ ಲೋಕಸಭಾ ಸದಸ್ಯರಾದ ಪುನಂಚಿತ್ತಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರಿಗೆ ಆತ್ಮೀಯ ಬಾಯನಂಚಿತ್ತಿನ ಸ್ವಾಗತನ ಈ ಮೂಲಕ ಸಲ್ಲಿಕೆ ಮಲ್ತೊಂದಿಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರನ್ನ ವೇದಿಕೆದ ದುಂಬುಗೆ ಎದುಕೊಂದಿಲ್ಲ ರೂಪೇಶ್ ಶೆಟ್ರ್ ಅವರ ವೇದಿಕೆ ಬರಡು ಮಾತ ಗಣ್ಯರೆಗ್ಲ ನೆಂಪುದ ಕಾಣಿಕೆ ನೀರು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಕಾರ್ಯಕ್ರಮಕ್ಕೆ ಬಲ್ಪದ ಸ್ಪರ್ಶ ಕೊರ್ದು ಉದ್ಘಾಟನೆ ಮಂತನಾರು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ರು ಬಳ್ಳಿ ಬಲ್ಪು ಕಾರ್ಯಕ್ರಮದ ಸುರುಟೆ ಆಜಿ ಕಾಲಕ್ಕೆ ಮೂಡ ಅದೊಂದು ಜಡ್ಡೆ ರೀತಿಯ ಚಾಲನೆಯನ್ನು ಕೊಡ್ತೇವೆ ನಾನು ದುಂಬುಗಿ ಸಿನಿಮಾ ಯಶಸ್ವಿ ಒಂದು ಶುಭ ಹಾರೈಕೆ ಅರ್ನ ಉಪಸ್ಥಿತಿ ನಂಗೆ ಕೊಡ್ತು ಅಂಚಾದ ರೂಪೇಶ್ ಶೆಟ್ರ್ ಅರೆಗೆ ಅರ್ನ ಉಪಸ್ಥಿತಿಗೆ ವಿಶೇಷವೇನ ಅಂಚಿತ್ತಿನ ಒಂದು ಸೊಲ್ಮೇನ ಸಂದಾಯತ ಮಲ್ಪನೆತ್ತ ಒಟ್ಟಿಗೆ ಒಂದು ನೆಂಪದ ಕಾಣಿಕೆಯನ್ನು ಈ ವೇದಿಕೆ ಸಲ್ಲಿಕೆ ಮನ್ಪಡು ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರಿಗೆ ನೆಂಪದ ಕಾಣಿಕೆಯನ್ನು ಸಂದಾಯತ ಮಲ್ತೊಂದಿಲ್ಲ ಆಯ್ತೊಟ್ಟಿಗೆ ತುಳು ಚಿತ್ರ ನಿರ್ದೇಶಕರು ನಿರ್ಮಾಪಕರು ಪ್ರಕಾಶ್ ಪಾಂಡೇಶ್ವರ್ ಮೆರೆಗೆ ನೆಂಪದ ಕಾಣಿಕೆಯನ್ನು ಸಲ್ಲಿಕೆ ನವರಸ ರಾಜೆ ಜಗನ್ನಾಥ್ ಶೆಟ್ಟಿ ಬಾಳ ಮೆರೆಗೆ ನೆಂಪದ ಕಾಣಿಕೆಯನ್ನು ಸಲ್ಲಿಕೆ ಮಲ್ತೊಂದಿಲ್ಲ ತಮ್ಮ ಲಕ್ಷ್ಮಣ ಮೆರೆಗೆ ನೆಂಪದ ಕಾಣಿಕೆಯನ್ನು ಸಲ್ಲಿಕೆ ಮಲ್ತೊಂದಿಲ್ಲ ಭೋಜರಾಜ್ ವಾಮಂಜೂರು ಹಿರಿಯ ರಂಗ ಕಲಾವಿದರು ನಮ್ಮ ತೆಲಿಕೆ ಅಂದ ಪನ್ನಾಗ ನೆನಪಾಪನ ಬದರ್ ಭೋಜಣ್ಣೆ ತಾರನಾಥ್ ಶೆಟ್ಟಿ ಬೋಳಾರ್ ಸಿನಿಮಾ ನಿರ್ಮಾಪಕರು ಅಂಚನೆ ಶರ್ಮಿಳಾ ಡಿ ಕಾಪಿಕಾಡ್ ಮೆರೆಗ್ಲ ನೆಂಪದ ಕಾಣಿಕೆಯನ್ನು ಸಲ್ಲಿಕೆ ಮನ್ಪಡು ಅಂಚನೆ ಪಮ್ಮಿ ಕೊಡಿಯಾಲ್ ಬೈಲ್ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಅಂಚನೆ ರಾಜಗೋಪಾಲ್ ರೈಕುಲು
ವೇದಿಕೆ ಮಾತೆರೆಗ್ಲ ಸೊಲ್ಮೇನ ಸಂದಾಯತ ಮಲ್ತೊಂದು ಮಾತೆರೆಗ್ಲ ಜೋರಾದ ಕೈತಾಟಿ ಕೊರಡು ಬಂದ ನಿಗಳ ವಿನಂತಿ ಮಲ್ತೊಂದು ನನ್ನ ದುಮುಗು ಮುಖ್ಯ ಕಾರ್ಯಕ್ರಮ ನಮ್ಮ ಟೈಟಲ್ ಅನಾವರಣ ನಡಪ ಒಂದಲ್ಲ ನಮ್ಮ ಗಣ್ಯರು ಮಾತೆರ್ಲ ಜೊತೆ ಆತೇರು ಮಾತೆರೆಗ್ಲ ಸೊಲ್ಮೇನ ಧನ್ಯವಾದ ಸರಿಗೆ ಮಲ್ತೊಂದು ದುಂಬುದ ಕಾರ್ಯಕ್ರಮ ಮತ್ತೊಂದಲ್ಲ. ಹಲೋ ಹಲೋ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಭಾಗ ಕೇಂದ್ರ ಬಿಂದು ಕೇಂದ್ರ ಭಾಗ ನಮ್ಮ ಮಾತೆರ್ಲ ಬೈದ ರೂಪೇಶ್ ಶೆಟ್ರನ ನನ್ನ ದುಂಬುದ ಸಿನಿಮಾದ ಟೈಟಲ್ ದಾದ ಪನ್ಪನಂಚಿತ್ತಿನ ಕ್ಯೂರಿಯಾಸಿಟಿ ಇತ್ತೆ ನಮ್ಮ ಕಂಡವನ್ ಕೊರೊಂದಿಲ್ಲ ಅಂಚಾದ ಗಿರ್ಗಿಟ್ ಪನ್ಪನಂಚಿತ್ತಿನ ಸಿನಿಮಾ ಮುಖಾಂತರ ಒಂದು ಚರಿತ್ರೆಯನ್ನು ಬರೆದು ಅವರದ ಬಕ್ಕ ಗಮ್ಜಾಲ್ ಅವರ ಬಕ್ಕ ಸರ್ಕಸ್ ಪನ್ಪನಂಚಿತ್ತಿನ ಮೂಜಿ ಸೂಪರ್ ಹಿಟ್ ಸಿನಿಮಾನ ತುಳು ಚಿತ್ರರಂಗ ಕೊರೊನಂಚಿತ್ತಿನ ಸ್ಫುರದ್ರೂಪೆ ತರುಣೆ ರೂಪೇಶ್ ಶೆಟ್ರನ ನನ್ನ ದುಂಬುದ ಸಿನಿಮಾ ದಾದ ಅಂದ್ ಗೊತ್ತಾಯಿರಂಡು ನಮ್ಮ ಈ ಪ್ರಧಾನ ಕಾರ್ಯಕ್ರಮ ನಡಪಾದ ಕೊರಪನಂಚಿತ್ತಿನ ಗಣ್ಯರು ಮಾತೆರ್ಲ ಜೊತೆ ಆತೇರು ವಿಶೇಷವಾದ ವಿಧಾನಸಭಾ ಅಧ್ಯಕ್ಷರಾದಿತ್ತೊಂದು ನಮ್ಮ ಮಾತೆರ್ಲ ಪೆರ್ಮೆದ ರಾಜಕಾರಣಿ ವಿಧಾನಸಭೆಟ್ ಒಂಜಿ ತುಳು ಭಾಷೆ ಕೇನಾಗ ನಮಕ್ ಮಾತೆರೆಗ್ಲ ಮೈ ರೋಮಾಂಚನ ಆಪುಂಡು ನಮ್ಮ ಪೆರ್ಮೆದ ಸ್ಪೀಕರ್ ಸನ್ಮಾನ್ಯ ಯುಟಿ ಖಾದರ್ ನಮ್ಮ ಜೊತೆ ಆತ ನಮ್ಮೊಟ್ಟಿಗೆ ಮಾತೆರೊಂಜಿ ಜೋರ ನಂಚಿತ್ತಿನ ಕೈತಾಟಿದೊಟ್ಟಿಗೆ ಆತ್ಮೀಯವಾದ ಮೋಕೆಡ್ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲೆ. ಅಂಚನೆ ನಮ್ಮ ಯುವ ನಾಯಕಿಯರು ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೋಟ ಲೋಕಸಭಾ ಸದಸ್ಯರು ಲೋಕಸಭೆಟ್ಲ ತುಳುತ್ತ ಶಬ್ದ ಕೇನೋಡ ಅಂಡ ಅವು ನಮ್ಮ ಬ್ರಿಜೇಶ್ ಅಣ್ಣನ ಧ್ವನಿ ಅಲ್ಪ ಕೇಂದ್ರ ಅರೆಗ್ಲೊಂಜಿ ಜೋರ ನಂಚಿತ್ತಿನ ಕೈತಾಟಿದೊಟ್ಟಿಗೆ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ನಾನು ನಮ್ಮ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಒಂಜಾತ್ ಮನವಿನ ತುಳು ಎಡ್ಮನೆ ಪರಿಚಯದಾಗ ಸೇರೋಡು ಬಂದು ತುಳುಟೆ ಅಲ್ಪ ಮಂಡನೆ ಮಲ್ತಿನ ಅಂಚಿತ ನಮ್ಮ ವೇದಣ್ಣಗ್ಲ ಆತ್ಮೀಯವಾದ ಅಂಚಿತಿನ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಮೂಜ್ಜನ್ಲ ವೇದಿಕೆ ಜೊತೆ ಆತೇರಿ ಕಾರ್ಯಕ್ರಮದ ಪ್ರಧಾನಾಂಗ ರೂಪೇಶ್ ಶೆಟ್ಲ ನಮ್ಮೊಟ್ಟುಗುಲ್ಲೇರು ಅಂಚದ ಕಾರ್ಯಕ್ರಮನ ಎಂಚ ದುಮ್ಮುಕೊಂಡು ಪಂಡ ಎಕಡೆಂಚ ಒಂಜಿ ಫ್ಲಾಗ್ ನಿಕುಲ್ ಮಾತೆರ್ಲ ಬೀಜನೇನು ತೂವೊಂದುಲ್ಲಾರು ಅವು ಫ್ಲಾಗ್ ದಾದ ನಿಕ್ಲೆ ಮಾತೆರ್ಗಳೊಂಜಿ ಕ್ಯೂರಿಯಾಸಿಟಿ ಇಪ್ಪು ಅವು ಫ್ಲಾಗ್ ದಾದ ಅಂದ್ ಗೊತ್ತಾವಡುಂಡ ಫಿಲ್ಮ್ ರಿಲೀಸ್ ಆಗಬೇಕು ಥಿಯೇಟರ್ಗೆ ಬರ್ತದೆ ತೂಡು ಆ ಫ್ಲಾಗ್ ದ ಪಿರಿಯಡ್ ಒಂಜಿ ಕತೆ ಉಂಡು ಆ ಫ್ಲಾಗ್ ದ ಪಿರಿಯಡ್ ಒಂಜಿ ಹಿನ್ನೆಲೆ ಉಂಡು ದಾದ ಅಂದ್ ಬಂದು ಸಿನಿಮಾ ತೂನಾಗ ನಿಕ್ಲಿಗೆ ಮಾತೆರೆಗ್ಲ ಗೊತ್ತಾಪುಂಡು ಅಂಚಾದ ಆ ಫ್ಲಾಗ್ ಇತ್ತ ಪಿರೋವರ ಈ ವೇದಿಕೆಗೆ ಬರ್ಪುಂಡು ನಮ್ಮ 3 ಜನ ಗಣ್ಯರ್ಲ ಆ ಫ್ಲಾಗ್ ಅನ್ನು ವೇವ್ ಮಲ್ಪನ ಮುಖಾಂತರ ನಿಕಲ ಮಾತೆರಲ್ಲ ಕೈಟ್ ಫ್ಲಾಗ್ ಅನ್ನು ಕೊರೊಂದಿಲ್ಲ 3 ಜನ ದುಂಬರಡು ಈ ಫ್ಲಾಗ್ ಅನ್ನು ಬೀಜವಡು ವೇವ್ ಮಲ್ಪನ ಮುಖಾಂತರ ಒಂಜಿ ಟೈಟಲ್ ಮುಜ್ಜನ ಎದುರು ಬರಡು ಬ್ರಿಜೇಶ್ ಅಣ್ಣ ಯುಟಿ ಖಾದರ್ ಅಂಚನೆ ಮುಜ್ಜನ ಎದುರು ಬಲೆ ಸರ್ ಮುಜ್ಜನ ಎದುರು ಬರ್ತದೆ ಕೈ ಮಿತ್ತದಿರ್ತ ವೇವ್ ಮಲ್ಪಡು ಬೀಜಲೆ ಮಾತೆಲ್ಲ ಜೋರದ ಕೈತಾಟಿ ಕೊರಡು ಮಾತೆಲ್ಲ ಜೋರ ಏನಂಚೆತನ ಕೈತಾಟಿ ಕೊರಡು ಬಂದಕ್ಕೆ ಏನೊಂದಲ್ಲ ಅಂಚನೆ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಸನ್ಮಾನ್ಯ ಯುಟಿ ಖಾದರ್ ಅಂಚನೆ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ರ ಜೊತೆ ಆದ ಈ ಕಾರ್ಯಕ್ರಮಕ್ಕೆ ಒಂದು ಅದ್ಭುತವಾದ ಅಂಚೆತನ ಸ್ಪರ್ಶನ ಕೊಡ್ತೇವೆ ನನ್ನ ದುಂಬುಗು ಕೌಂಟ್ ಡೌನ್ ಕೊರೊಂದಿಲ್ಲ ದಾದ ಅಂದ ಕೇಂಡ ಈ ಟೈಟಲ್ ಲಾಂಚ್ ಮನ್ಪೇರೆ ಅಂಚನೆ ಮುಜನ್ಲ ಒಂಚೂರು ಸೈಡ್ ಬರೋಡು ದಾದ ಅಂದಕೆಂಡ ಪಿರೋದ LED ಇಡುತ್ತೆ ನಮ್ಮ ಟೈಟಲ್ ಒಂಜಿ ಎಲ್ಲಿಯ ಟೀಸರ್ದ ಮುಖಾಂತರ ಬಿಡುಗಡೆ ಹಾಕೊಂಡು ಅಂಚನೆ ನಮ್ಮ ಪ್ರಧಾನ ಕಾರ್ಯಕ್ರಮ ಬೈದ ಎಂಚ ಮಾತೆಲ್ಲ ರೆಡಿ ಉಲ್ಲಾರ ಏನೊಂದುಜ್ಜಿ ರೆಡಿ 1 2 3 ಎಂಚ ಮಾತೆಲ್ಲ ತಯಾರುಲ್ಲಾರ ಯಾವ್ಜಿ ಸೌಂಡ್ ಯಾವ್ಜಿ ರೆಡಿ 1 2 3 ಲಾಸ್ಟ್ ವರೆಗೆ ಏನೊಂದಲ್ಲ ಎಂಚ ಮಾತೆಲ್ಲ ರೆಡಿ ಉಲ್ಲಾರ ಓಕೆ ನಿಗಲ್ ಮಾತೆಲ್ಲ ರೆಡಿ ಇತ್ತಾರಂದ ರೂಪೇಶ್ ಶೆಟ್ರನ ನೆಕ್ಸ್ಟ್ ಫಿಲ್ಮ್ ದಾದ ಅಂದು ಪನ್ಪನ ನಮ್ಮ ಮಾತೆಲ್ಲತ್ತೆ ತೆರೆಯೊಂಡು ಅಲ್ಲ ಅಂಚಾದ ನಿಕಲ್ನ ಕ್ಯೂರಿಯಾಸಿಟಿ ಇತ್ತೆ ಕೆಲವೇ ನಿಮಿಷ ಮುಗಿಯರಂಡು ಮಾತೆಲ್ಲ ತಯಾರದೊಪ್ಲೆ ರೆಡಿ 1 2 3 ಹಿಯರ್ ವಿ ಗೋ. ಓಕೆ
ಒಂದೇ ನಿಮಿಷ. ಐ ಆಮ್ ರಿಯಲಿ ಸಾರಿ. ಟೆಕ್ನಿಕಲ್ ಪ್ರಾಬ್ಲಮ್ ನಿಗ್ಲೆಗ್ಲ ಗೊತ್ತು ಪುಣ್. ದಟ್ ಇಸ್ ನಾಟ್ ಅ ಪ್ರಾಬ್ಲಮ್. ದಾಕ್ ಬಂಡ ನಮ್ಮ ಬೋರ್ಡಿನ ಪರ್ಫಾರ್ಮೆನ್ಸ್ ನಗಲೇರು ಒಂದು ಸಾಂಗ್ ಪಣ್ಣದು ನಮ್ಮ ಕೂಡ ಶುರು ಮಲ್ಪೊಲೆ ಆಂಡ ಬೇಜಾರದಾದ ಬಂಡ ನಮ್ಮ ಸ್ಪೀಕರ್ ಸರ್ ಬೈದರು, MP ಸರ್ ಬೈದರು, MLA ಸರ್ ಬೈದರು. ಅಕ್ಲ ಸಾರಿ. ಓಕೆ ಓಕೆ ವಿಷಯದಾದಂತ ಬಂದ ಇಂಗ್ಲೊಂದು ಪೆನ್ ಡ್ರೈವ್ ಒಂಚೂರು ಅಂಚಿಂಚ ಆತನ. ಐ ಆಮ್ ರಿಯಲಿ ಸಾರಿ. ಸೊ ಪೆನ್ ಡ್ರೈವ್ ಮಿಸ್ ಆತನದು ಎನ್ನ ಲೆಕ್ಕಡು. ಪೆನ್ ಡ್ರೈವ್ದ ವಹಿವಾಟು ನಿಂಗ್ಲೆ ಗೊತ್ತುನ್ನದೆ ಓಲ್ ದೀನ್ಲ ಒರಿಯೂಜವ. ಐ ಆಮ್ ರಿಯಲಿ ಸಾರಿ. ಆ್ಯಂಡ್ ಎಂಕ್ಲ ಇದು ಅವಲ್ಲ ಆಯ್ಜಿಂದ ನಮ್ಮ ಯೂಟ್ಯೂಬ್ದ ಮುಖೇನ ಪ್ಲೇ ಮಲ್ಪ ಯೂಟ್ಯೂಬ್ ಬಿಟ್ಟು ತೋಚ್ಪಾವ ಪ್ಲೀಸ್. ಪೆನ್ ಡ್ರೈವ್ ನಿಕ್ಲೆಗೆರೆಗಲ್ಲ ತೆಗೆದಿತ್ತನ ದಯಮಲ್ತದ ಕೊರಡು ನನ್ಕೇನು ಬಿಕಾಸ್ ಓಲ ಮಿಸ್ ಆತನ ಎಂಗ್ಲ ಅವು ಆಯ್ಜಿಂದ ವಿಲ್ ಪ್ಲೇ ಇಟ್ ಇನ್ ಯೂಟ್ಯೂಬ್. Alert, alert. Pen drive is on the way. Alert, alert. Pen drive is on the way. I repeat, pen drive is on the way. Alert. ಎಸ್ ಬಟ್ ನಿಕ್ಲೆಗ್ಲ ಗೊತ್ತು ಎಂಗ್ಲೆಗ್ಲ ಗೊತ್ತು ನನ್ನ ಪ್ಲ್ಯಾನ್ ಅವೆ. ನಾನೆಲ್ಲ ನೆರೋಜ್ ಆನ ಪ್ರೋಗ್ರಾಮ್ ಅಲಕ್ಕ ಪೋಣು ನಾವೆ. ಆ್ಯಂಡ್ ದಯಮಾತ್ರ 3 ಜನ ಸೇರಿದು ಪೆನ್ ಡ್ರೈವ್ ಇಂದ ತಗೊಳ್ಳೆ ಪಾಡ್ಯಾರ್ದಾನು ಇತ್ತ ಲಾಂಚ್ ಆಪುಣು. ಎಸ್ ಎಸ್ ಕುಡೋರ ಫ್ಲಾಗ್ ಕೊರ್ಲೆ. ಸೊ ಐ ಅಫಿಷಿಯಲ್ ಲಾಂಚ್ ಮಲ್ಪ. ಎಸ್ ಕುಡೋರ ಫ್ಲಾಗ್. ಯಾ ಬೇಗ ಬೇಗ ಬೇಗ. ಎಸ್ ಓಕೆ ಸರ್ ಸಾರಿ ನಿಕ್ಲ ಎಕ್ಸ್ಟ್ರಾ ಟೈಮ್ ಕೊರೊಂದಿಲ್ಲ ಹೆಂಗೋಸ್ಕರ. ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಮ್ಯೂಸಿಕ್. ಎಸ್ ಆ್ಯಂಡ್ ಐ ರಿಕ್ವೆಸ್ಟ್ ನಮ್ಮ 3 ಜನ ರಾಜಕೀಯ ಧುರೀಣಿಯರು ಅವರ ಕುಲ್ಲುದ ಎಂಕ್ಲ ಟೀಸರ್ ತೂಡು ಒಂದು ರಿಕ್ವೆಸ್ಟ್ ಮಲ್ಪೇಸು ಆಗ್ಲಿಗೆ ಕುಲ್ಲುನ ಆಸನದ ವ್ಯವಸ್ಥೆ ಮಲ್ತುಕೊರಡು. ಆ್ಯಂಡ್ ಒಂದು ನಮ್ಮ ಪ್ರಯತ್ನದಾಯಕ ಕೇಂದ್ರ ಒಂದು ತುಳು ಸಿನಿಮಾಗ ನಾನಾತ ಜನಕ್ಕೂ ಆಕರ್ಷಣೆ ಆವಡೊಂದು ಪನ್ಪನ ಒಂದೇ ಉದ್ದೇಶ ಇಡೀ ತುಳು ಸಿನಿಮಾ ರಂಗದ ಪರವಾದ ನಾವು ಮಲ್ಪನಂಚಿನ ಕಾರ್ಯಕ್ರಮ. ಸೊ ಒಂಜಿ ತುಳು ಸಿನಿಮಾದ ಟೈಟಲ್ ದಾದಾ ಅಂದು ತುಯ್ಯಾರ 5 ಜನ ಬೈದರ್ ಬಂಡ ತುಳು ಭಾಷೆದ ಶಕ್ತಿಯ ಒಂದು ನಿಖಲ್ ಪ್ರೂವ್ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಇತ್ತ ಫೈನಲಿ ನಮ್ಮ
ಅವು ನಿರ್ಧಾರ ಮಲ್ಪನು ಜನಕುಲತೆ. ಎಂತಾನೆ ಶೋಗಣ್ಣ ಕುಡವರ ಪ್ಲೇ ಮಲ್ಪಡ ಸರ್ ನಿಖಿಲ ಪರ್ಮಿಷನ್ ದಯವಿಟ್ಟು ಆಗ್ಲಿ ರಪ್ಪಕ್ಕೆಲ್ಲ ಗೊತ್ತಾಯ್ತು ಕುಡವರ ತೋಡು ಓಕೆನಾ ದಯವಿಟ್ಟು ಎಂಗ್ಲ ಮಸ್ತ್ ಬಂದ ಅಂಜದು ಕುಡವರ ತುಳ್ಳಿ ಎಂದು ರೆಡಿಯಾ ಓಕೆ 3 2 1 and we go once again. All teams alert. Force is on the way. Over and out. ಬರ್ಪೆಂದು ಗೊತ್ತಿತ್ತನು ಆಂಡ ಇಂಚ ಬರ್ಪೆಂದು ಗೊತ್ತಿಚ್ಚ ವಿಷಯದಾದನ ಹೊಸತ್ತೆ ನಾಡ್ದೆ Oh my God, I'm sorry. This is a new glory. ಒಂದು ಮಾತ ಮೂಲು ನಡಪ್ಪುಣು ಪಂದೆ ಅನ್ನದಾನ ಅವು ನಿರ್ಧಾರ ಮಲ್ಪನು ಜನಕುಲತೆ. ಥ್ಯಾಂಕ್ ಯು ಸೋ ಮಚ್. ಇದನ್ 3 2 1 ಬಂದ ಅಪ್ಪಗ ನಿಖಿಲ್ ಮಾತಾಡಲ್ಲ ಟೈಟಲ್ ದಾದನ್ ಫೋನೋಡಾವೆ ಓಕೆ ವೆರಿ 3 2 1 ಜೈ. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ದಯಮಲ್ತದೆ ಮೂಜಿ ಜನ ನಮ್ಮ ಗಣ್ಯ ಅತಿಥಿ ನಕಲು ವೇದಿಕೆಗೆ ಬರೋಡು ಖಾದರ್ ಸರ್ ದಯಮಲ್ತದಿರ್ನ ಅದ್ಭುತವಾಯಿನ ಈ ಸಮಯಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಬ್ರಿಜೇಶ್ ಚೌಟ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ವೇದವ್ಯಾಸ್ ಕಾಮತ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಜಾಸ್ತಿ ಟೈಮ್ ದೇದು ನುಜಿ ಸುರುಕಾದ ಮೊಕ್ಕಲೇ ಕೊಂಚ ಥ್ಯಾಂಕ್ಸ್ ಪನ್ಪೇದ ಯಾಕಂದ್ಕಂಡ ನಿಕ್ಲು ಉಂದುದರ ಅರ್ಥ ಆಪುಣ ನಾನೊಂಜಿ 5-10 ನಿಮಿಷ ಮಾತ್ರ ಸುರುಕಾದ ಎಂಗಿ ಕಾರ್ಯಕ್ರಮ ಮಲ್ಪುನಾಗ ಎನ್ನ ಥಾಟ್ ಇದ್ದೀನಿ ನಮ್ಮ ರಾಜಕೀಯದ ಒಂದು ಸಿನಿಮಾ ಮಲ್ತೊಂದಿಲ್ಲ ಅಂಚೊಪ್ಪುನಾಗ ರಾಜಕೀಯ ವಿಭಾಗದ ನಮ್ಮ ಊರುಡು ಮಲ್ಲ ಸಾಧನೆ ಮಲ್ತಿನಾಗಲು ಬರೋಡು ಒಂದು ಬಟ್ ಮಾತೆಲ್ಲ ಬಂತೀನಿ ಒಂಜೆ నీకు లెప్పున ಮೂಜನ ಸೇಮ್ ಟೈಮ್ಗೆ 3 ಜನ ಬರ್ರ ಚಾನ್ಸೇ ಹೆಚ್ಚಿಂದು ಸೊ ಅಂಜಾದ ಹೆಂಗೆ ಕೊಂಚ 2 ಸಲ ಬಂದಿದ್ದ ಸೊ ಐಕ್ ಆ ಸೇಮ್ ಟೈಮ್ ಪ್ರತಿ ಒರಿಯಲ್ಲ ಅವೇ ಟೈಮಿಗೆ ಬೈದಾರೆ ಐಕ್ ಜೋರಾನ ಚಪ್ಪಾಳೆ ಕೊರಡು ಅಂಡ್ ಅಕ್ಕಲ್ ನಂಗೆ ಮಾದರಿ ಆತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಬ್ರಿಜೇಶ್ ಚೌಟ ಸರ್ಗೆ ಯಾನು ಪಣ್ಣಗನೆ ಪಂಡಿರು ಯಾನ್ ಬರ್ಬೆ ಮಾರ ನಿನ್ನ ಎಂಗ್ಲಿಗೆ ಮೆರ್ನವಾಗ ಪೋಡಿಗೆ ಹಾಕೊಂಡ మీరు ಟೈಮ್ ಇಟ್ಟು ಬರ್ಪೇರಿ ಸುಮಾರು ಜನ ಬಂದಿದ್ದೀರಿ ಅಂಜಾದು ಎಂಗ್ಲವಲ್ಲ ಲೇಟ್ ಆಪನ ಅಂತ ಪೋಡಿಗೆ ಎತ್ತಿನ ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಖಾದರ್ ಸರ್ ಅರ್ನ ಕೆಲಸದ ಒತ್ತಡ ಎಂಗ್ಲೆ ಖಂಡಿತವಾದ್ಲು ಗೊತ್ತುಂಡು ಅಂಚಾದುಪ್ನಾಗ ಲಿಬ್ಸಿವಾಗೆ ಅಂತ ನೋಡು ಸೊ ಲಿಬ್ಸಿವೆ ಅವಳು ಒಳ್ಳೆಯರು ಅರೆ ಗಡಿಗಡಿ ಕಾಲ್ ಹಾಕೊಂಡು ಅಣ್ಣ ಆಜೆ 45 ಅಣ್ಣ ಆಜೆ 45 ಟೈಮ್ಗೆ ಎತ್ತಾದ್ರೆ ಲಿಬ್ಸಿವೆ. ಥ್ಯಾಂಕ್ ಯು ಸೋ ಮಚ್ ಖಾದರ್ ಸರ್. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ವಿಧಾನಸಭೆ ಇರ್ನ ದಾದ ಗೈಡೆನ್ಸ್ ಉಂಟಾಯ್ತ ಫ್ಯಾನ್ಸ್ ಎಂಗ್ಲ ಆ್ಯಂಡ್ ವೇದವ್ಯಾಸ್ ಕಾಮತ್ ಸರ್ನ ಬಗ್ಗೆ ಪನೋಡನೆ ಜಾನರಿಗೆ ಇನ್ವೈಟ್ ಮಾಡಿದ್ರೆ ಬರ್ಪೆ ಅಂತ ಹೇಳ್ತಾರೆ ಬರ್ಪುನ ಅಗತ್ಯ ಜಿ ಈ ಟೈಮ್ ಪನೆ ಬರ್ಪೆ ಅಂದ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ಸ್ ಲಾಟ್. ಆ್ಯಂಡ್ ನೆತ್ತ ಬಗ್ಗೆ ಒಂದು ರಡ್ಡು ಪಾತ್ರ ಸರ್ ಇರು ಎಸ್ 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 ಈ ಫಸ್ಟ್ ಟೈಮ್ ಎನ್ನ ಲೈಫ್ ಒಂದು ತುಳು
ಅತ್ತನ ಓ ಫಿಲ್ಮ್ದ ಕಾರ್ಯಕ್ರಮಕ್ಕೆ ಬೈದೆ ಅಂಚಾದ್ರ ಮೂಲ ದಾದ ಪನ್ಪನಿಂದ ಗೊತ್ತಿಜ್ಜಿ ಖುಷಿಯಾಪನ ಸಂಗತಿ ಒಂಜೆ ತುಳು ಭಾಷೆದ ಮಿತ್ತ ಅಭಿಮಾನದಿ ಒಂದು ಮನ್ಪಂಚಿನ ಕೆಲಸ ಖಂಡಿತವಾದ್ಲ ದೇವರನ ಆಶೀರ್ವಾದ ಉಪ್ಪುಂಡು ಅವೇ ಪ್ರಾಯಶಃ ಅವೇ ಒಂಜಿ ಪೊಲ್ಸು ಮೂಜಿ ಪೊಲಿಟಿಷಿಯನ್ಸ್ ಆ್ಯಕ್ಚುಯಲ್ ಟೈಮಿಗೆ ಬರ್ಪೇರಂದಂಡ ಭಾರಿ ಪೊಲ್ಸ್ದ ಇಂದು ಅಂಚಾದ್ರೆ ಖಂಡಿತವಾದ್ಲ ಈ ಫಿಲ್ಮದ ಟೈಟಲ್ ಎಂಚೋಂಡ ಜೈ ಎಂದು ಅವೇ ರೀತಿ ನೆಕ್ಕ ಪೂರೆಲ್ಲ ಜೈ ಪಾಡುವರಂತ ಪನ್ಪಂಚಿನ ವಿಶ್ವಾಸ ಎಂಕೊಂಡು ಮಾತೆಲ್ಲ ತುಳು ಭಾಷೆಗೋಸ್ಕರ ರೂಪೇಶ್ ಶೆಟ್ಟಿಗೋಸ್ಕರ ನಮ್ಮ ತುಳು ಸಿನಿಮಾಗೋಸ್ಕರ ಮಾತೆಲ್ಲ ಒಂಜಿ ಜೋರಾದ ಎಲ್ಲಂಜಿ ಫಿಲ್ಮ್ ರಿಲೀಸ್ ಆನಾಗ ಮಲ್ಲ ಜೈ ಪಾಡ್ಲೆ ಈ ಪಿಕ್ಚರ್ನ ಬತ್ತು ತೂದು ಆಶೀರ್ವಾದ ಮನ್ಪಲೆ ಮಾತೆರ್ನ ಎಲ್ಲ ಕೇನೊಂದಿಲ್ಲ ಈ ಪಿಕ್ಚರ್ಗೆ ಶುಭವಾಡು ಸೇರಿದಿನಂಚಿನ ಪಾಲ್ಪಡಿದಿನಂಚಿನ ಮಾತ ಜವನರಿಗೆ ಎಡ್ಡ ಅವಾರ್ಡು ವಿಶೇಷವಾದ ದೇವದಾಸ್ ಕಾಪಿಗಾಡ್ರನ್ ತೂತ ಅವರಿದಿನ ಏರ್ಪುರಲ್ಲೇರಂತ ಗೊತ್ತಿಜ್ಜಿ ಖಂಡಿತವಾದ್ಲ ತುಳು ಭಾಷೆಗೆ ತುಳು ಸಿನಿಮಾಗೆ ಮಸ್ತ್ ಬಂಗ ಬೈದಿನ ಮಾತೆಲ್ಲ ಈ ಫಿಲ್ಮ್ ಉಲ್ಲೇರಂತ ಪನ್ನ ವಿಶ್ವಾಸದೊಟ್ಟಿಗೆ ಈ ಫಿಲ್ಮ್ಗೆ ಎಡ್ಡ ಅವಾರ್ಡ್ ಆಶಿಸೊಂದಿಲ್ಲ. ಧನ್ಯವಾದ ಸರ್. ಈ ಒಂದು ಎರಡು ಬಾತಾರ ಎಸ್ ಸುರಕಾದ ಮಾತರೆಗಳ ನಮಸ್ತೆ. ರೂಪೇಶ್ ಶೆಟ್ಟಿ ಒಂಜಿ ಬಂಡೇರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಸಮಯಕ್ಕೆ ಸರಿಯಾದ ಬರ್ಪೇರು ಟೈಮಿಗೆ ಸರಿಯಾದ ಬರ್ಪೇರು ಹೌದು ಸರಿ. ವೇದವ್ಯಾಸ ಕಮ್ಮತ್ತೆರಡ ಕಾಂಡೆ ಕಾರ್ಯಕ್ರಮ ಅಂದ್ಪಂಡ ಬೈಯಡ್ ಬರ್ಪೇರು ಅಂಡ ಕಾದರಡ ಇನಿ ಪಂಡ ಎಲ್ಲೇ ಬರ್ಪೇರು ಅಂದು ಪನ್ಪುನಂಚಿನ ಪಾತೆರು ಜನಕಲು ಪಾತೆರ ಉಪ್ಪುನಂಚಿನ ವಿಚಾರ ಅಂಡಲ ಇನಿ ಖುಷಿ ಪಡೋನಂಚಿನ ವಿಚಾರ ಇಂಚಿನ ಪಂಡ ಕಾಂಡೆ ಅಂದು ಪಂಡದ ಅಂಡಲ ಬಯ್ಯ ಅಂದಿತ್ತಿನ ಮನದನಿ ಕಾದರುಪ್ಪು ವೇದವ್ಯಾಸ ಕಮ್ಮತ್ತಿರುಪ್ಪು ಬ್ರಿಜೇಶ್ ಚೌಟ್ರಪ್ಪು ಸಮಯಕ್ಕೆ ಸರಿಯಾದ ಬೈದರಂದಾಂಡ ಈ ತುಳು ಸಿನಿಮಾ ಚಿತ್ರರಂಗಕ್ಕೆ ನಮ್ಮ ಪೂರ ಒಟ್ಟಾದ ಮನ್ಪೊಡಾಯಿ ನಂಚಿನ ಬೇಲೆ ಐಕಾದಿನಿ ನಿಜವಾದ ಪನ್ಪುಣಂದಾಂಡ ಯಾನ ರೂಪೇಶ್ ಶೆಟ್ಟಡ ಒಂಜಿ ಪಾತ್ರ ಬಂಡೆ ಸುರುಕು ಫ್ಲಾಗ್ ಆಫ್ ಮಲ್ಪ್ಲೆ ಸುರಾಂಡ್ 1 2 3 ಪಂಡೇರು ಸುರಾತಜಿ ಲಾಸ್ಟ್ ಪನ್ಲೆ ಒಂದೊಂದು ಇಂಚಿನ ಗಮತ್ತಕ್ಕೆ ಮಲ್ತಿರಂದು ದಾಯಗೆ ಅಂದ ಪಣದಾಂಡ ಜನಕ್ಕೂ ಅವೇನೇ ಸತ್ಯ ಅಂದು ನಂಬೇರ ಬಲ್ಲೆ ಆಂಡ ಬಕ್ಕ ಪೂರ ಜವಣರ ಕನ್ನಡಕ ಪಾಡ್ದು ಪೆಂಡ್ರೈವ್ 19 ಅವೇನು ಅಪ್ಲೈ ಮಲ್ಪನಾಗ ಗೊತ್ತಾಂಡೆ ಒಂದೊಂದು ಜಸ್ಟ್ ವಾ ರೀತಿಡ್ ಇಂಟ್ರಡಕ್ಷನ್ ಮಲ್ಪಲಿ ವಾ ರೀತಿಡ್ ಒಂಜಿ ಕಾರ್ಯಕ್ರಮನ ವ್ಯವಸ್ಥಿತವಾದ ನಿರೂಪಣೆ ಮಲ್ಪಲಿ ಅಂದು ರೂಪೇಶ್ ಶೆಟ್ಟನ ತಂಡ ಇನಿ ತೋಜಿಪಾದ ಕೊಡ್ತುಂಡು ನಿಜವಾದ ಪಣದಾಂಡ ನಮ್ಮ ತುಳುನಾಡು ಒಂದೊಂದು ವಿಶೇಷ ಎಂಗಲ್ನ ಭಾಗ್ಯ ಎಂಜಿನ ಅಂದು ಪಣದಾಂಡ ಈ ರೀತಿಯ ಒಂಜಿ ಸಿನಿಮಾಗ ನಮ್ಮ ರಾಜಕಾರಣಲ್ಲಿ ಎಂದು ಪಣದಾಂಡ ನಿಜ ಜೀವನಡ್ಲ ಒಂದು ರೀತಿದ ನಮ್ಮ ರೀತಿಯ ಆ್ಯಕ್ಟರ್ ನಕಲೆ ಆಂಡ ಒಂದು ಸಿನಿಮಾ ಚಿತ್ರರಂಗದ ವ್ಯವಸ್ಥೆ ಒಂಜಿ ಪ್ರತಿಭೆಯನ್ನು ತೊಜಪಾವಡಂದಾಂಡ ಭಾರಿ ಮಲ್ಲ ಒಂಜಿ ಟ್ಯಾಲೆಂಟ್ ಉಪ್ಪೋಡು ಇನಿ ಸತ್ಯವಾದ ಪನ್ನಡಂದಾಂಡ ಅಕ್ಕ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡರ್ನ ರಾಜಕಾರಣಿ ಮಲ್ತಿನ ಒಂಜಿ ಸ್ಟೈಲ್ ತುನಗ ಯಾನ್ ಕಾದರ ಬಕ್ಕ ಬ್ರಿಜೇಶ್ ಚೌಟರ್ ಪೋಲನ್ನು ಇಲ್ಲಾಡಬಹುದು ಕುಲ್ಲೋಲಿ ಅರೆಗೆ ಆ ಪೂರ ಸಾಮರ್ಥ್ಯ ಉಂಡು ಒಂಜಿ ಗುಡ್ ಪರ್ಫಾರ್ಮೆನ್ಸ್ ನಿಜವಾದ ತುಪ್ಪನ ಒಂಜಿ ಎಡ್ಡೆ ರಾಜಕಾರಣ ಒಂಜಿ ಆ ಲುಕ್ ಆ ಸಿನಿಮಾದ ಮುಖಾಂತರ ಬೈದನು ಬಕ ರೂಪೇಶ್ ಶೆಟ್ಟರ ಬೈಕಡ್ ಬತ್ತದ ಮಲ್ತಿನಂಚಿನ ಒಂಜಿ ಆ ಖಾಲಿ ಈತ ಸಿನಿಮಾ ಅಂತೂನಾಗನೇ ನೂದು ಯಾನೈಕೆ ಪಂಡೆ ಒನ್ಸ್ ಮೋರ್ ಆದ ಅವೇನು ಕುಡರ ಪಾಡ್ದೇರು ಐಕೆ ಬ್ರಿಜೇಶ್ ಚೌಟ್ರ ಪಂಡಿಲಕನೆ ಇನಿ ಖಾಲಿ ಒನ್ಸ್ ಮೋರ್ ಪಂಡ ಆಪೂಜಿ ಸಿನಿಮಾ ಬಂದಾಗ ಎಂಗಳ ಕುಟುಂಬ ಸಮೇತ ತುಳುನಾಡದ ಸರ್ವ ಪೂರ ಬಂಧುಲು ಬರ್ತದೆ ಆ ಟಾಕಿಸಿಡ್ ಬರ್ತದೆ ನಮ್ಮ ಜೈಪನೋಡು ಐತ ಮುಖಾಂತರ ತುಳು ಸಿನಿಮಾ ರಂಗಗ ಸಹಕಾರ ಕೊರು ಮಸ್ತ್ ಕಲಾವಿದರು ಭಾರಿ ಮಲ್ಲ ರೀತಿಡು ಒಂಜಿ ಎಡ್ಡೆ ಕೊಡುಗೆನು ಕೊರ್ಪು ಲೆಕ್ಕನ ತಾಕತ್ತಿತ್ತಿನ ಕುಳ್ಳು ಇಂಚಿನ ಪ್ರತಿಭೆಲು ಮುಖ್ಯವಾಹಿನಿ ಬರೋಡು ಇನಿಯಾನು ಯುಟಿ ಕಾದರರು ಸ್ಪೀಕರ್ ಆದ ಉಪ್ಪುನಂಚಿನ ಸಂದರ್ಭಡು ನಂಗೆ ಎಂಕುಪ್ಪು ಸ್ಪೀಕರ್ ಅರೆಗುಪ್ಪು ಅಶೋಕ್ ರೈಕುಲೆಗೊಪ್ಪು ನಮ್ಮ ತುಳುನಾಡ ಪೂರ ಭರತ್ ಶೆಟ್ಟಿ ಹರೀಶ್ ಪುಂಜ ಪೂರ ನಂಗೆ ಒಂಜಿ ತುಳುಟೆ ಒಂಜಿ ವಿಧಾನಸೌಧ ಪಾತ್ರ ಅವಕಾಶ ದಿಕ್ಕಿನ ಯಾಪ ಅಂದ್ಕೊಂಡ ಮೇಲೆ ಒಂಜಿ ಸ್ಪೀಕರ್ ಆನಾಗ ಈಜನ ಅರೆಗೆ ಎಂಕುಲು ಪಾತ್ರ ಆಡ್ತಾ ಅಂಚಾದ 6 ಸ್ಪೀಕರ್ ಆದ ಉಪ್ಪುನಂಚಿನ ಸಂದರ್ಭಡು ಮುರಣಿ ಒಂಜಿ ನಮ್ಮ ಒಂಜಿ ಪೂರ ವಿಧಾನಸೌಧಡು ಪೂರೆಲ್ಲ ಒಟ್ಟಾದ ತುಳು ಸಿನಿಮಾ ಮಾಂದ್ರತ್ ಓವು ಪೂರ ಸಿನಿಮಾ ರಂಗಡು ಆಕ್ಟರ್ ಆದ ಬೆಲೆ ಮಲ್ಪುನ ತಂದೆ ಸ್ಕ್ರೀನ್ ದ ಪಿರೌಡ್ ಪರ್ಫಾರ್ಮೆನ್ಸ್ ಮಲ್ಪುನಕ್ಕೂ ಏರುಳ್ಳೇರು ಅಕ್ಲೆಗೆ ಕಾರ್ಮಿಕ ಇಲಾಖೆದ ವ್ಯವಸ್ಥೆ ಅಕ್ಲೆ ಜೋಡಣೆ ಮಲ್ಪಡು ಅಂದು ಪನ್ಪುನ ಬಿಲ್ ಪಾಸ್ ಆತನು ಅಂಚಾದ ಏರ್ಪುರ ಸಿನಿಮಾ ರಂಗ ಕಲಾವಿದರು ಸ್ಕ್ರೀನ್ ದ ಮಿತ್ತು ವೇದಿಕೆ ಬತ್ತದ ಮಲ್ಪುನಂಚಿನ ಪರ್ಫಾರ್ಮೆನ್ಸ್ ಹತ್ತು ಆ ಸ್ಕ್ರೀನ್ ಪರ್ಫಾರ್ಮೆನ್ಸ್ ಎಕ್ಸೆಸಿವ್ ಆವಡಂದಾಂಡ ಪಿರೌಡ್ ಉಂತದ್ದು ಮಲ್ಪುನಂಚಿನ ಕೊಡುಗೆ ಕೊಡ್ಪುನ ಅಕ್ಲೆಗೆ ಆ ಕಾರ್ಮಿಕ ಇಲಾಖೆದ ಮುಖಾಂತರ ಅಕ್ಲೆಗೆ ಭಾರಿ ಮಲ್ಲ ಕೊಡುಗೆ ಕೊಡ್ಪುನಂಚಿನ ಬಿಲ್ ಪಾಸ್ ಆತನು ಅಂಚಾದ ಅಪಗ ಎಂಕಲ್ ಸ್ಪೀಕರ್ ಅವಡು ತುಳುನಾಡದ ಪೂರ ಶಾಸಕನಗಲುಂತದು ತುಳು ಸಿನಿಮಾ ರಂಗ ಬಗ್ಗೆ ನಮ್ಮ ಕಲಾವಿದರಿಗೆಲ್ಲ ಐಕೆ ಸೇರ್ಪಾವಡು ಒಂದು ಪನ್ಪುನಂಚಿನ ಪಾತ್ರ ಪಂತ ಐತ ಮುಖಾಂತರ ಇನ್ನಿ
ಭಾರಿ ಯಶಸ್ವಿ ಆಯ್ನ ಬೇಲೆ ಒಂದುಂಡು. ಐ ರಿಯಲಿ ಹೆಡ್ಸ್ ಅಪ್ ರೂಪೇಶ್, ಯು ಹ್ಯಾವ್ ಡನ್ ವಂಡರ್ಫುಲ್ ಜಾಬ್. ಕಂಗ್ರಾಚುಲೇಷನ್ಸ್, ಆಲ್ ದ ಬೆಸ್ಟ್. ಸರಿ ಇಲ್ಲ ரெண்டு பாத்தற ಮುಗುರಡಿ ಕನ್ಸ್ಟ್ರಕ್ಷನ್ ಅಕ್ಲೆನ ಬೊಕ ಪ್ರೊಡಕ್ಷನ್ ರೂಪೇಶ್ ಶೆಟ್ಟಿನ ಆಕ್ಟಿಂಗ್ ಬೊಕ ಡೈರೆಕ್ಷನ್ ನೆಟ್ಟಿನ ಬೊ ಜೈ ಪನ್ಪನ ಪಿಕ್ಚರ್ ದ ಒಂಜಿ ಟೀಸರ್ ರಿಲೀಸ್ ಆಗ ಒಂಜಿ ಕಾರ್ಯಕ್ರಮ ನೆಂಕ್ ಪೂರ ಉಲ್ಲ. ಯಾನಿ ಫಸ್ಟ್ ಗಾದ ಬಹುಶಃ ನಮ್ಮ ತುಳು ಚಿತ್ರರಂಗಲ್ಲ ನಾಟಕಡು ಒಂಜಿ ಪುದರ್ ಪೋಯಿನಂಚಿನ ದೇವದಾಸ್ ಕಾಪಿಗಾರ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಬರ್ ನವೀನ್ ಡಿ ಪಡ್ಲಿಪ್ಪಡ್ ನಮ್ಮ ಭೋಜರಾಜ್ ಮೀನಿಪ್ಪಾಡು ಪ್ರಕಾಶ್ ಪಾಂಡೇಶ್ವರ್ ಇಂಚ ಮಸ್ತ್ ಜನಕ್ಕೂ ಲೇರು ನಿಕ್ಲಂ ಐದು ಬುಕ್ ಬತ್ತ ಸೆಕೆಂಡ್ ಜನರೇಷನ್ದ ನಿಕ್ಲು ರೂಪೇಶ್ ಶೆಟ್ಟಿ ಇಪ್ಪಡು ಬೇತ ಮಸ್ತ್ ಜನಕ್ಕೂ ನಿಕ್ಲ ಪೂರ ಅಭಿನಂದನೆ ಮಲ್ಪೆ ದಾಯಿ ಪಂಡ ಒಂಜಿ ಕಾಲಘಟ್ಟದ ತುಳು ಭಾಷೆನ ಪೂರ ಮರಪೇರು ಭಾಷೆ ನಮ್ಮ ಜಿಲ್ಲೆಗೆ ಸೀಮಿತ ಆಗ್ತಾನೆ. ಬೆಂಗಳೂರು ಡೆಲ್ಲಿ ಫಾರಿನ್ ಇಂದ ಪೂರ ಮರೆತು ಹೋಗ್ಬೇಕು ಕಾಲಘಟ್ಟ ಇತ್ತು. ಇನಿ ನಮ್ಮ ಜಿಲ್ಲೆದಕ್ಕೂ ಮಾತ್ರ ಬಾಂಬೆದಕ್ಕೂ ಮಾತ್ರ ದುಬೈಡ್ಲ ತುಳು ಭಾಷೆ ಕಲ್ಪನೆ ಮತ್ತಂದ ಅವು ತುಳು ನಾಟಕ ರಂಗ ಮಗದು ತುಳು ಚಿತ್ರರಂಗ ಪಂಡ ಇಷ್ಟಪಡ್ದು ಅದಕ್ಕೆ ಪೂರ ಕಲಾವಿದನೆ ಅಭಿನಂದನೆ ಮಲ್ಪೆ. ಆ ಒಂಜಿ ಭಾಷೆಗೆ ಮೊದಲು ಜೀವ ಕೊಡ್ತೀನಿ ಒಂಜಿ ನಾವು ಒಂಜಿ ಮುಖಂಡ ಬಂದು ಪೂರ್ಣ ಅಭಿನಂದನೆ ಮಲ್ಪೆ. ಎರಡನೇದಾದ ಬಹುಶಃ ಇನಿ ಜೈ ಚಿತ್ರದ ಆ ಒಂಜಿ ಟೀಸರಲ್ಲಿ ಹೆಂಗೆ ಪೂರ ಇಲ್ಲ ಯಾನು ರೂಪೇಶ್ ಶೆಟ್ಟಿ ಹೆಂಗೆ ಪೂರ ಬಾಲ ಹೆಂಗ್ಲ ಪೂರ ಒಂದು ಒಂಜಿ ಖುಷಿ ಒಂಜಿ ಹೆಮ್ಮೆ ಒಂಜಿ ರೂಪೇಶ್ ಶೆಟ್ಟಿ ನಮ್ಮ ಊರದ ಜವನೆ ಮುಗ್ಲನ್ ಪೂರ ಏರ್ಬರ್ ಸೀನಿಯರ್ ಆ್ಯಕ್ಟರ್ಸ್ ಡೈರೆಕ್ಟರ್ ಆಗ್ಬೋದು ಆಶೀರ್ವಾದ ಪಡೆದು ಇನ್ನು ರಾಜ್ಯ ಮತ್ತು ರಾಷ್ಟ್ರ ಮಟ್ಟದ ಒಂಜಿ ಪುದರ್ಬೋದು ಎಡ್ಡೆ ಒಂಜಿ ಆ್ಯಕ್ಟರ್ ಎಲ್ಲ ಆಗ್ತದೆ ಆಯ್ತು ಒಂಜಿ ಪ್ರೊಡಕ್ಷನ್ಲ ಇನ್ನೊಂದು ಸ್ಟೋರಿ ಸ್ಕ್ರಿಪ್ಟ್ ರೈಟಿಂಗ್ ಪೂರ ಒಂಜಿ ನೆಟ್ ಒಂಜಿ ಯಶಸ್ವಿ ಆದ ಒಂಜಿ ಹಂತದೀನಿ ನಾವು ತುಳುನಾಡು ಜವನಿಗೆ ಪೂರ ಒಂಜಿ ಪುದರ್ ಕಾಣ್ಪುಣ ಒಂಜಿ ವ್ಯಕ್ತಿತ್ವ ಇನ್ನು ರೂಪೇಶ್ ಶೆಟ್ಟಿ ಆದಿತ್ತಂದು ಈ ಒಂಜಿ ಪಿಕ್ಚರ್ಲ ಅತ್ಯಂತ ಯಶಸ್ವಿ ಆವಡು. ಬಹುಶಃ ನಮ್ಮ ತುಳುನಾಡಿನಕ್ಕೂ ಮಾತ್ರ ಅತ್ತು ಪೂರ ಭಾಷೆದಕ್ಕೂ ತೂದು ಅಕ್ಕಲೊಂಜಿ ತುಳು ಕಲ್ಪನಂಚಿನ ಒಂಜಿ ಪಿಕ್ಚರ್ ಎಂದು ಬರಡು ಬಂದು ಯಾನಿನಿ ಕೇನಂದುಲ್ಲ ಯಾನೆಲ್ಲ ರವಿದಾಸ್ ಕಾಮ ನಮ್ಮ ಶಾಸಕ ಎಂಗ್ಲು ಬ್ಯಾತ ಶಾಸಕ ತುಳು ಕಲ್ಪನೆ ಪ್ರಯತ್ನ ಪಡಂದುಲ್ಲ ಅವು ತೂಕು ತುಂಬುದನ ತುಪ್ಪಂತಿನ ಅವಕಾಶ ಇದಾದ್ರೆ ಈ ಒಂದು ಪಿಕ್ಚರ್ ಇನ್ನು ಅತ್ಯಂತ ಯಶಸ್ವಿ ಆವಡು ಪಂಡು ಯಾ ನೇಪಲ ಪಣಂದಿಪ್ಪೆ ಪಾತೇರ್ನಾಗ ನಮ್ಮ ರಾಜಕಾರಣಕ್ಕೂ ಪೂರ ನಮ್ಮಲ್ಲ ಕೂಡ ಒಂಜಿ ಪಿಕ್ಚರ್ ಲೆಕ್ಕನೆ ನಿಖಿಲಂಚ ಪಿಕ್ಚರ್ ಪ್ರೊಡಕ್ಷನ್ ಡೈರೆಕ್ಷನ್ ಪುಂಡ ನಮ್ಮಲ್ಲ ಪಿಕ್ಚರ್ ಡೈರೆಕ್ಷನ್ ಪ್ರೊಡಕ್ಷನ್ ನಮ್ಮೊಂಜಿ ಪಿಕ್ಚರ್ ಆ ನಮ್ಮ ಪಿಕ್ಚರ್ಗೆಲ್ಲ ನಿಖಿಲ ಪಿಕ್ಚರ್ ಅದು ವ್ಯತ್ಯಾಸ ಪಂಡ ನಿಖಿಲೋಡಿ ಹೀರೋ ಏರು ವಿಲನ್ ಏರು ಡೈರೆಕ್ಟ್ ಗೊತ್ತಾಪು ನಮ್ಮ ಏರು ವಿಲನ್ ಏರು ಡೈರೆಕ್ಟ್ ಏರಲ್ಲಿ ಗೊತ್ತಾಪು ಅಂತಿರೋ ಪರಿಸ್ಥಿತಿ ಇಂದು ಐದಾದ್ರ ದಿಗ್ಲೆ ಪೂರನ ಸೊಲ್ಮೇನ ಪಣದಿಗ್ಲೆ ಅಭಿನಂದನೆ ಮಲ್ತದು ರೂಪೇಶ್ ಶೆಟ್ಟಿಗ್ಲೆ ತಂಡಗ್ಲ ಇತ್ತಿನ ಪೂರ ಸೀನಕ್ಲೆನ ಶುಭಾಶಯ ಪಣಂದು ಎಂಗ್ಲು ಪೂರ ಒಟ್ಟಾದು ತುಳುನಾಡದ ಶಾಸಕರು MP ಮಾಜಿ ಪೂರ ಒಟ್ಟಾದು ತುಳುನಾಡಿನ ಪ್ರದೇಶಕ್ಕೆ ದಾದ ಅಭಿವೃದ್ಧಿ ಅವಡು ತುಳು ಭಾಷೆಗೆ ದಾದ ಎಂಗ್ಲು ಕೊಡುಗೆ ಕೊರಡು ಅದು ತುಳುನ ಜವನೇ ಜನಕ್ಕೆ ದಾದ ಅವಡ ನೆಕ್ಕು ಬಣ ಕೆಲಸ ನಂಗೆ ಪೂರ ಎಗ್ಗೊಟ್ಟೆ ಮಲ್ಪ ಬಂದು ನಿಗ್ಲ ಪಣಂದು ನಿಗ್ಲ ಪೂರ ಸಾಕಿದ್ರೆ ಪಾತಂತವೆ ನಮಸ್ಕಾರ ಸೊಲ್ಮೇನ ಸರ್ ಪಂಡೇರ ಏರು ಹೀರೋ ಏರು ವಿಲನ್ ಗೊತ್ತಾಪಿ ನಾನು ನಮ್ಮ ತುಳುನಾಡದ ರಾಜಕಾರಣ ಅಂತ ಬಂದಾಗ ಅಭಿವೃದ್ಧಿ ಅಂತ ಬಂದಾಗ ನಂಗೆ ಬೇಕು 3 ಜನ ಹೀರೋ ನಕ್ಲೆ ಅಂದಾತ. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಅಕೇರಿಗಾದ ಎಂಗಲ್ನ ಕಲಾವಿದರ ವೇದಿಕೆಗೆ ಬರೋಡು ನಿಗ್ಲು ಉಪ್ಪುನಾಗ ಅಂದೆ. ಸೊ ದೇವದಾಸ್ ಕಾಪಿಗಾರ್ ಸರ್ ದಯಮಂತ ವೇದಿಕೆಗೆ ಬರೋಡು ಎಂಗಲ್ನ ಟೀಮ್ ದೊಟ್ಟಿಗೂ ಫಸ್ಟ್ ಟೈಮ್ ಆರು ಕೊಲಾಬ್ರೇಟ್ ಅದು ಪುನಸು ಭೋಜನ ದಯಮಂತ ತುಂಬ ಬರೋಡು. ಆ್ಯಂಡ್ ಆ್ಯಕ್ಟರ್ನಾಗ್ಲು ನಮ್ಮ ರೈಟರ್ ಆ್ಯಂಡ್ ಐ ಮೀನ್ ಡೈಲಾಗ್ಲ ಸ್ಟೋರಿಲ ಬರೆಯನ ಅಂಚಿನ ಪ್ರಸನ್ನ ಶೆಟ್ಟಿ ಬೈಲೂರು ಸಂದೀಪಣ್ಣ ತುಂಬಲೆ ಅಂಚನ ನಮ್ಮ ಈ ತಂಡದಾಗಲ್ ದಯಮಂತದ್ದು ವೇದಿಕೆಗೆ ಬರೋಡುವಲ್ಲ. ಎಸ್, ನಡೇ ನಿಮಿಷ ಸರ್ ಕಡಬಿಡ್ಬೇಕು ಹಾಗೆ ಸರ್. ಎಸ್, ಅವರ ಟೀಮ್ದಾಗ ಬೇಗ ಬೇಗ ಬೇಗ. ಎಸ್, ಹಾಂ ಅಂಜನೆ ಮಲ್ಲಿ ತುಂಬ ಮಸ್ಕತ್ತದ ಎಂಗಲ್ನ ಮನೋಜ್ ಬಾಯ್ಲ ಈ ಸಲ ಆ್ಯಕ್ಟ್ ಮಾಡ್ತಂದಿಲ್ಲ. ಕಂಗ್ರ್ಯಾಚುಲೇಷನ್ಸ್. ಎಸ್ ಎಸ್ ಸರಿ ನಾನು ಬಲೆ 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 ಇವ್ರು ಆಲ್ಸೋ ಟೀಮ್ ಹಾಂ ಒಂಚೂರು ಅಂಚೆ ಬಲೆ. ಎಸ್ ಬಲೆ ಬಲೆ ಟೀಮ್ದಾಗ ಓಲುಲಾರ ಗೊತ್ತುಜಿ ಓಲಿತ್ತಲ್ಲ ಬಲೆ ತುಂಬಾವೇ. ಎಸ್, ಆ್ಯಂಡ್ ಐದೊಟ್ಟಿಗೂ ಇದು ಮಾತ್ರ ಆವಡ್ನಾಡ ಮಾತ್ರ ಮಸ್ತ್ ಮಲಮಲ್ಲ ಪ್ಲಾನ್ ಮಲ್ಪನಾಗ ಮಲಮಲ್ಲ ರೀತಿ ಖರ್ಚು ಉಪ್ಪುಂಡು. ಆಂಡ ಎಂಕಲ್ನ ಪ್ರೊಡಕ್ಷನ್ ಹೌಸ್ ಬಂದಾಗ ಎಂಗಲ್ನ ಪ್ರೊಡ್ಯೂಸರ್ ನಕ್ಲೆ ಕೊಂಚ ಜೋರಾನ ಚಪ್ಪಾಳೆ ಕೊರಡು ಯಾಕೆಂದ ಯಾನು ಒವ್ವೇ ಪ್ಲಾನ್ ಮಲ್ತಿಲ್ಲ ಆಯ್ತಾ ಬಜೆಟ್ ಏತಂದು ಇಡೆ ಮುಟ್ಟ ಕೇಂದ್ರಿಜರು ಏನ ಒಂಜಿ ಪ್ರೊಡ್ಯೂಸರ್ ಮಂಜುನಾಥ್ ಅತ್ತ ಅವ್ರು ಬಂದು ಬೊಕೊಂಜಿ ಅನಿಲ್ ಶೆಟ್ಟಿ ಬಂದು ಸಾರಿತ ಊರು ಟಿಜ್ಜರು ಅಂಚನೆ ಸುಧಾಕರ್
ಶ್ರೀಧರ್ ಶೆಟ್ಟಿ ಮುಗ್ರೋಡಿ ಸೊ ಅಕಲ್ಲ ಊರುಡು ಇಜ್ಜೇರು ಅಂಚನೆ ಕೋ ಪ್ರೊಡ್ಯೂಸರ್ ದೀಕ್ಷಿತ್ ಆಳ್ವೆರ್ಲ ಊರುಡು ಇಜ್ಜೇರು ಅಕ್ಲಿಗೆ ಮಾತ್ರ ತಾಕಿ ಪನ್ಪ ಅಂಡ್ ಎನ್ನ ಇಡೀ ತಂಡ ಕಾರಣ ಯಾನ್ ಎದುರುಡು ತೋಜುನು ಮಾತ್ರ ಎಂಗಲ್ನ ದಾದ ಎಡ್ಡೆ ಸಿನಿಮಾ ಬತ್ತಲ್ಲ ಈಗ ಕಾರಣ ಎನ್ನ ಇಡೀ ತಂಡ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ನಿಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಒಂದು ಶೋಕದ ಫೋಟೋ ದೆಬ್ಲಿ ಎಸ್ ಇದು ಮಾತೆಲ್ಲ 3 to 1 ಬನ್ನ ಜೈ ಪನ್ನೋಡು ಮಲ್ಲ ಓಕೆ 3, 2, 1 ಜೈ ಎಸ್ ಮೂಜಿ ರಾಜಕಾರಣಿನಾಗ್ಲೆಗ್ಲ ಜೋರಾನ ಚಪ್ಪಾಳೆ ಕೊರಡು ಅಕಲ್ನ ಸಮಯದ ಅಭಾವಡ್ಲ ನಮ್ಮ ಕಾರ್ಯಕ್ರಮಕ್ಕೆ ಭಾಗವಹಿಸ್ತಾರೆ ಖಂಡಿತ ಖಂಡಿತ ಥ್ಯಾಂಕ್ ಯು ಸರ್ ಒಂಜಿ ಅಂಚನೆ ನೆಂಪುದ ಒಂಜಿ ಗಿಫ್ಟ್ ಇಂದೇತು ನೋಡು ಎಸ್ ಕೊಲ್ಲೆ ಇಂಚ್ಕೊರ್ಲೆ ಎಸ್ ಇಂಚ್ಕೊರ್ಲೆ ಎಸ್ ಎಸ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ಸ್ ಅ ಲಾಟ್ ಸರ್ ಥ್ಯಾಂಕ್ಸ್ ಅ ಲಾಟ್ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು